guys, so first ಎಂಕು ಇತ್ತೆ ಸ್ಕೂಲಿಗೆ ಪೋರಂಡು ಪೋ ಸರಿ ಪೋ ಸ್ಕೂಲುಡಿ ಇತ್ತೆ ರಿಪಬ್ಲಿಕ್ ಡೇ ಎಂಚ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲೆರ್ ಪಂತ ಯಾನ್ ನಿಗ್ಲೆಕ್ ತೋಚ್ಪಾಗ ಕನ್ಫರ್ಮ್ ಮತ ಮಾರೆ ಒಂಜಿ ಗುಜರಾತಿ ಸ್ಕೂಲ್ ಯಾನ್ ಪೋಂದಿಲ್ಲ ರಿಪಬ್ಲಿಕ್ ಡೇ ಸೆಲೆಬ್ರೇಟ್ ಮಲ್ಪರ ಹೋಯಾ ಪೋಕ ಇನಿ ದಿನೋಕ್ ಯಾನ್ ದದ ಪುರ ಮಲ್ಪೆ ಅವಲ ಯಾನ್ ನಿಗ್ಲೆಕ್ ತೋಚ್ಪಾವೆ ಏ ನಾಚಿಗೆಟ್ನ ಪುಣ್ಯ ಗೈಸ್ ಎನ್ನ ಒಂದು ಕಿಚನ್ ತುಲಿಗೆ ಚೋಕ್ ತೋಚಂದಿಲ್ಲತೆ ಏರ್ ನಿನ್ನ ಅಮ್ಮೆ ಬನ್ನಿ ಹ್ಯಾಪಿ ರಿಪಬ್ಲಿಕ್ ಡೇ बजिल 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 ये मेरा देखना शाइनिंग हो रहा है, ऐसे लग रहा है कि पहले से हाइलाइटर डाल के आई हो करके ಪೋಪನ ಅತ್ತೆ ನೀನು ಕಟ್ಟಬಾರ್ದು ತಬರ್ ಬರೋಡ ಈ ಹೆಲ್ಮೆಟ್ ಧರಿಸಿದೆ ಪ್ರಾಣಾనికి ರಕ್ಷಣ ಕುಡಾರ ಎಡೆ ಮೇರೆ ಬೋಡಿಗೆ ಉಷ್ಣದ ಮಾತ 100 रुपीस है एक राउंड का 100 रुपए पर हेड एक राउंड का 100 रुपए ರಡ್ಡರಂಡಲ ಕೊರ್ತುವೆ ಐಕ ಮಾತ ಕಾಸು ಉಂಡತ कैसे बिठा दूं कैसे बिका रहे हम लोग चिल्लाओ बेटा मेरे पीछे कौन बैठेगा गाइस ಯಾನೊಂದು ಗಾಡಿ ಇಟ್ಕೊಳ್ಳ್ರೆ ಬಂದಿಲ್ಲ ಚೈಲ ಮಾರಾಯ ಎಂಕ್ಲೆ ಕಿರಿಕಿರಿ ಮಲ್ಪೊಚ್ಚು ಮುಲ್ಪ ಎಕ್ಸೈಟೆಡ್ ಉಲ್ಲ ಅಂಕಲ್ ಚೂರೆ ಗಾಡಿ ಮುಟ್ಟ ಕಲ್ಪ ಒಂದಿಲ್ಲ ಇರ್ಬೇಕ ಯಾನೇ ಬಿಟ್ರೆ ಅರೆ ಇಡೀ ಕುಟುಂಬನೇ ಹಾಳಾತಿದ್ಯಾ ಫೈನಲಿ ಯಾನ್ ಚತ್ತೆ ಎಂಕ ಆತ ಮಜಾ ಐಚಿ ದಾಯಿಗ ಬಣ್ಣ ಮಸ್ತ್ ಚೂರೆ ಅಂಡತೆ ಅಂದ ಅಂದ ఒక ఆరంతే ఎంక స్పీడ్ పుట్రేలా కొరందిస్తే చేరు ಪಾಪ ಬಾಬಾ ಮಂಚೂರಿಯನ್ ನಿಂಗಿರಂದೇ ಪುಟ್ಟದಿನ ಮಾರಿ ತಿಂದು ಸಯ್ಯರ ए क्या खेलना है कि नहीं रिस्क लो ना यार रिस्क में ही इश्क है ಸಾವನಿನ್ನ ನನ್ನ ಮಗನ್ गाइस ನಿಮಗೆ ಗೊತ್ತಿದೆ ಲೈಫ್ ಉಡಿಯ ಎಕ್ಸೈಟ್ಮೆಂಟ್ ಗೊತ್ತಿದೆ ಪ ನಮ್ಮ ಟಪಾ ಡಪ್ ಲೈಫ್ ಒಂಚೂರು ಜಾಯ್ಫುಲ್ ಆಪುಂಡು गाइस गाड़ी में बैठ के ना बहुत जोर से बम दर्द हो रहा है ಈ ತೌಕೇಸ ए मुल्बा पिरिया इतंडा पड़ची ತಾಸ ಮಲ್ಲೆಗ್ಗೆ ಮಲ್ಲ ಸಂಗತಿ तोचपा मेन्यू कार्ड तोचपा कॉस्ट ಕಾಸ ಕೊಡ್ತೀಯಪ್ಪ गाइस चिकन राइस ಪೋಂಡ ಮರ್ಯಾದಿ ಪೋಂಡ राइस नूडल्स बटन ಧರ್ಮಗೋಣಸ್ ಬೆಂದಿರಡಿಯ ಫುಡ್ ಉಂಡು ಪಂಡ ರಕ್ಕ ಸೇರ್ಲಕ ತಿನ್ಪುಣತ್ ಇದಾದ ಗೊತ್ತಿಲ್ಲ ಕ್ವಾಂಟಿಟಿ ದೊಡ್ಡ ಜಾಸ್ತಿ ಇತ್ತೀನಿ ಕ್ವಾಂಟಿಟಿ ಕಮ್ಮಿ ಅವೇ ಮುನಿ ದಾದಾ ಯಾನಿಕ್ ಕ್ಯಾಮೆರಾ ನಿನ್ನ ಕೋಕೈ ಪಾತ್ರ ಚಾಲು ಮಲ್ತಿನತ್ತು ತಿಂಚಿನೆ ಸೊ ಫೈನಲ್ ಯಾನು ಫ್ರೆಶ್ ಆದ ಪತ್ತೆ ಸರಿ ಬಾಯ್ ಗೈಸ್ ಐ ಲವ್ ಯು ಸೋ ಮಚ್ ಮಸ್ತ್ ಜೋಡೆ ನಿದ್ರೆ ಬೇಗ ಚೂರು ಎಡಿಟಿಂಗ್ ಮಲ್ತು ಯಾನ್ ಜಪ್ಪ